Thanks ಅಂಚ ಮಲ್ತನ ಮುರಾಣಿ. ಶುಭ ದಿನ ಮಾತಿರಗಿಲ್ಲ. ನೀ ಕಾಂಡೆನೆ ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ. ನಾನು ದೋಸೆ ಮೈತು ಒಂದಿಲ್ಲ, ಅವು ದೋಸೆ ಪಣ್ಣ ದಪ್ಪ ದೋಸೆ, ಬಟ್ ಎನ್ನ ಬಾಲೆಗೆ ನೀರು ದೋಸೆ ಬೋಡಿಗೆ. ನೀರು ದೋಸೆಗೆ ನೀರು ದೋಸೆದ ಬಂದ ಇಜ್ಜಿ ಲೈಕ್ ನೀರುಂಡ ತಮ್ಮ ನೀರು ಮೈಪುಲೆ ಬನ್ನೊಂದಿಲ್ಲ. ಅತ್ತ ಕೃಷ್ಣ, ಕೃಷ್ಣ ಇಡೆ ಬಾಲಾಗ್ಯಾರ. ಓ ಕೃಷ್ಣ, ದಾಯ್ತು ದೋಸೆ ಮನ್ಪುಡು. ನೀರ್ ದೋಸೆ. ನೀರ್ ದೋಸೆ ಮನ್ಪರಿತ್ತದ ಅಲ್ಲಿ ಇಜ್ಜತ್ತ, ನೀರ್ ಮಾತ್ರ ಇಪ್ಪುನ. ನೀರ್ ಮನ್ಪಿ. ನೀರುಡು ನೀರ್ ದೋಸೆ ಎಂಚ ಮನ್ಪುನ? ಮನ್ಪಿ. ಐಕ್ ಅರಿ ಬೊಡ್ಚ, ಅರಿ ಬೋಡು. ಅಲ್ಪ ಅಲ್ಪ ನೀರುಂಡತ್ತ. ಅವು ಅಪ್ಪಗ ಅಪ್ಪಗ ನೀರ್ ದೋಸೆ ಮನ್ಪೆರ ಆಪುಜಿ. ಅವು ನೆನೆ ಓಡು ಅರಿ ಬೊಕ್ಕ ನೀರ್ ದೋಸೆ ಮನ್ಪು. ನೀರು ಡೇರೆಗಂಡ ನೀರ್ ದೋಸೆ ಅನ್ಪೆರ ಆಪುಂಡ. ಇನಿ ದಪ್ಪ ದೋಸೆ ಅವ. ದಪ್ಪ ದೋಸೆ ಇನಿ, ದಪ್ಪ ದೋಸೆ. ಆಯ್ತಾ? ದಪ್ಪ ದಪ್ಪ ದೋಸೆ ಇನಿ. ದಪ್ಪ. ಅವಲ ಶೋಕ ಆಪುಂಡು ತಿಂಡ್ರೆ. ಅಬ್ಬೋ ಅಬ್ಬೋ, ಅಮ್ಮಗ ಹಾಕುನೆ ಜೋಕ್ಲು, ಬ್ಯಾಡ್ ಜೋಕ್ಲು ಅಮ್ಮಗ ಹಾಕುನು. ಅದ Krishna, Krishna is bad boy. Yes ಪೋಯೇನಾ? ಪತ್ತಲೆ ಪತ್ತಬಲೆ ಪತ್ತಬಲೆ ಪತ್ತಬಲೆ. ಸರಿ. ಕೃಷ್ಣ ಕೋಡೆದ ಬಂದ ಇತ್ತು ಉಂಡು ಐತೆ ದೋಸೆ ಆಯ್ತು ಒಂದಿಲ್ಲ, ಸುಲಭ ಆಪುನತ. ಶೋಕತ್ತುಂಡು. ಜಾಸ್ತಿ ಮೆತ್ತೆ ಪಾಡ್ದೆನ, ಉರ್ದು ಒಂತೆ ಪಾಡ್ದಿನ. ದಾಲ ಬೇಲೆ ನತ್ತಿಜಿ ಸೈಯದ ಬರ್ಪುಜಿ. ಏಯ್ ಬಲ್ಲೆ. ಆ ಬರ್ಕ ಕೊರು ಕೊರು ಇತ್ತ ಕೊರು ಐರನ್ ಪಾಡ್ ಕೃಷ್ಣ ಇನಿ. ಸೈನಾ. ಕೃಷ್ಣ ಇನಿ ಫಸ್ಟ್ ಟೈಮ್. ಸೈನಾ. ಹಾ ಸೈನ್, ಕೃಷ್ಣ ಇನಿ ಫಸ್ಟ್. ಸೈನಾ. ಆ ಸೈನ್. ಇದೀಗ ಮತ್ತೆ ನಾಲ್ವರನ್ನ ಗೋಕಾಕ ಶಹರ ಠಾಣೆ ಪೊಲೀಸರು ಅರೆಸ್ಟ್ ಮಾಡಿ. ಕೃಷ್ಣ ಇನಿ ಫಸ್ಟ್ ಯೂನಿಫಾರ್ಮ್ ಪಾಡ್ ನಂಚ ಬಾರಿ ಎಕ್ಸೈಟ್ಮೆಂಟ್ ಅತ ಕೃಷ್ಣ? ಅರೆಸ್ಟ್ ಆಗಿದ್ದು ಅದ ಕೃಷ್ಣ. ತನಿಖೆ ಇನ್ನೂ ಮುಂದುವರೆದಿದೆ. ಹಾಗಿದ್ದ ಡ್ರೆಸ್ ಪಾಡ್ನೆಟ್ಟ ಸಮಾಧಾನ ಇಜ್ಜಿ. ಚೂರ್ ಚೂರ್ ಯಾವ. ಪ್ರಸ್ತುತವಿದೆ ಡ್ಯೂರಾಸೆಲ್ ಛೋಟಾ ಪವರ್, ನಿಮ್ಮ ರಿಮೋಟ್ಗಾಗಿ ಪರ್ಫೆಕ್ಟ್. ಇದು ನೀಡುತ್ತೆ ಒಂದು ವರ್ಷದ ಶಕ್ತಿಶಾಲಿ ಪವರ್, ಬರೀ 22 ರೂಪಾಯಿ ಪ್ರತಿ ಸೆಲ್ಗೆ. ಮರೆಯಿಂದ ಅಥವಾ ಒಟ್ಟುಗೂಡಿ ವರ್ಷವಿಡೀ ನಾವು ಸಂಭ್ರಮಾಚರಣೆ ನಡೆಸುತ್ತಲೇ. ಕರ್ನಾಟಕ. ರಕಮ್ ದೆಪ್ಪುನ ಸುಲಾಭ ತಿಕ್ಕುನದು. ಫೋಟೋ ಕೊಡಿ ಕೃಷ್ಣ. I like it. Your way. Sarah, this is your space. ಅರೆ ಚಿಲ್ಲ. ಮ ಕೃಷ್ಣನ್ನೇ ಯೂನಿಫಾರ್ಮ್ ಪಾರ್ದು ಪಿದಾಡಿಯರು ಕೃಷ್ಣನ್ನ. ಆಗ ನಿದ್ರೆ ಬರೋ ನಿಜ ಅಂಡು ಯೂನಿಫಾರ್ಮ್ ಪೂರ ಪಾಡಂದು ಏಪೋರ ಪಾಡುವೆ ಅಂದು ಉಂಟ್ಲೆ ಬಾಬಾ. ಡ್ಯಾನ್ಸ್ ಅಂಚ ಮಲ್ತನ ಮುರಾಣಿ. ತೋಜಲ ವರ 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 ವರ. ಖುಷಿ ಆಪುಂಡ ಯೂನಿಫಾರ್ಮ್ ಪಾಡ್ದು? ಹ್ಮ್ ಬಲ ಕುಡುಪು ಕುಡುಪು ಕಾರ್. ಹರೇ ಕೃಷ್ಣ. ಕಾಂಡೆ ಕೃಷ್ಣನಕ್ಲೆ ಸ್ಕೂಲ್ ಪೋಯಿ ಬೊಕ್ಕ ಎಂಕ್ಲೆಗ್ ಉಬ್ಬಾರಗ್ ಪೋಯೆರೆ ಇತ್ತುಂಡು ದೇವಸ್ಥಾನ. ಪಂಡ ಒಂಜಿ ಎನ್ನ ಮಾಮಿ, ಮಾಮಿ ಪಂಡ ಎನ್ನ ಮಾಮನ ಅಣ್ಣನ ಬುಡೆದಿ ತೀರ್ದೆರ್. ಅಂಚ ಇನಿ ಆರ್ನ ಕಾರ್ಯ ಪೂರ ಉಬ್ಬಾರಡ್. ಅಂಚ ಅಡೆಗ್ ಪೋಯೆರೆ ಇತ್ತು ನಮಕ್ ಮಾತೆರೆಗ್ಲ. ಅಂಚ ಅಡೆಗ್ ಪೋದಿತ್ತ. ಅಂಚ ಬತ್ ಬನ್ನಗನೆ 3 ಗಂಟೆ ಮುಟ ಆಂಡ್. ಅಂಚ ಬೊಕ್ಕ ಯಾನ್ ವ್ಲಾಗ್ ಮನ್ಪೆರೆ ಪೂರ ಆಯಿಜ್ಜಿ. ಕೃಷ್ಣನಕ್ಲೆ ಬತ್ತುದಿಲ್ಲ ಅನಿ ಟಿವಿ ತೂವೊಂದುಲ್ಲ. ಅಲ್ಲಿ ಕೃಷ್ಣ ಗೊಬ್ಬರ ಪೋಯಿ. ನನ ಕುಡ ಕತ್ತಲಿಗೆ ಪಾಯರ ಉಂಡು ಅಡೆಗ್ ಮಾಮನ ಇಲ್ಲಡೆ ಮುಲ್ಪನೆ ಕೈತಲ್. ಅಂಚ ನಾನು ಎಂಕೋ ಇನಿ ವ್ಲಾಗ್ ಮಲ್ಪರೆ ಆಪುಂಡ ಇಜ್ಜ ಗೊತ್ತುಜ್ಜಿ. ಒಂಜಿ ಕೈಟ್ ಕುಂಟಾಜಿ ಉಂದುಲ್ಲೆ. ಅಂಚ ತೂಕ ಇನಿ ಅಚ್ಚನ ಬರ್ತ್ಡೇ ಲಂಚ ಇನಿ ಕೇಕ್ ಕಟ್ಟಿಂಗ್ ಉಂಡೈಚ ಗೊತ್ತುಜಿ ಕೇಕ್ ಕನದೇರಿ ಅಪ್ಪ ಕಟ್ಟ ಮಲ್ಪೇನೆ ಗೊತ್ತುಜಿ ಇತ್ತುಂಡ ವ್ಲಾಗ್ ಮಲ್ಪೆ ಪಚ್ಚನ ಅಂಚನೆ ಬೊಕ್ಕ ಬೊಕ್ಕ ದಾದಪ್ಪ ಬೊಕ್ಕ ದಾಲಿಜ್ಜಿ ಬೊಕ್ಕ ಇತ್ತಂತ ಬೇಲೆ ಉಂಡು ಎಂಕ್ ಅವೆನ್ನ ಬೆಂದುರ್ಸು ಒಂಜಿ ಪಾಡ್ದು ಬೈದೆ ಬೆಚ್ಚ ಆತಂಡ ಇಜ್ಜ ತೂವೊಡು ಅತ್ತಿಪೋದು ಬೊಕ್ಕ ಒರ ಪಿದಾಯಿ ಅಡಿಪೋಡು ಉಲಾಯಿ ಅಡಿಪೋಡು ಒಂಜಿ ಬಾತ್ರೂಮ್ ಟಾಯ್ಲೆಟ್ ತೆಕ್ಕೆರಂಡು ಉಲಾಯಿದ ಅಂಚ ಪೂರ ಉಂಡು ಬೇಲೆ ಬೊಕ್ಕ ಮೀತ್ ಅಡೆಗ್ ಪೋಡು ಕೈ ಬಚ್ಚುಂಡು ಮಾರ್ರೆ ಮೊಬೈಲ್ ಪಾತೊಂಡು ಒಂಜಿ ಕೈಟ್ ಓಕೆ ಅನಿಕ್ಲೆ ನನ್ನ ಬೊಕ್ಕ ತಿಕ್ಕು ಬೊಕ್ಕ ಪಚ್ಚುನ ಕೇಕ್ ಕಟ್ಟಿಂಗ್ ಮನ್ಪೆ ಇತ್ತನ ಬರ್ತದೆ ಅಪ್ಪಗ ಮನ್ಪೆ ಇಜ್ಜಿಂಡ ಎಲ್ಲೇನೆ ಓಕೆನಾ. ನಮ್ಮ ಇತ್ತೆ ಕೇಕ್ ಕಟ್ಟುಂಡು ಐಕ್ ಬತ್ತ. ಪ್ರಜ್ಜು ಒಂಚೆ ನೀರ್ ಕಾಣಲ್ಲ. ಹಾಯ್ ಗೈಸ್, ಬರ್ತ್ಡೇ ಬಾಯ್ ತುಲಿ ತುಲಿ. ಪ್ರಜ್ಜು ಒಂಚೆ ನೀರ್ ಕಾಣಲ್ಲ ಬಾಜಿಲ ಹಾಕೊಂಡು ಎಡಿಟ್. ಗುದ್ದು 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 ಗುದ್ದು. ಉಂಡ ಇತ್ತ ಎಂಕ್ಲನ ಪಚ್ಚುನ ಬರ್ತ್ಡೇ ಸೆಲೆಬ್ರೇಷನ್ ಉಂಡು. ಖಾಲಿ ದೀಪ ಕೊನತ್ತಿದ್ದೆ ಬೊಕ್ಕ ದಾಲಜ್ಜಿ. ದಾದಾ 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 ಬತ್ತದು ತೀಯರೆ ಬಂಡ ನೀನಂತ ನೀನಂತೀಯರೆ. ಕೇಕ್ ಕಟ್ ತಿಂದು ಮಾತಾಡ. ಈತ ಜನ ಉಲ್ಲಾರೆ ಗಿಫ್ಟ್ ಏತೇತು ಮಲ್ಲ ಉಂಡು ತೋಡಿತ್ತೆ. ನಿನ್ನ ಕರಿಯನ ಕರಿಯನ ಆಯ್ ಉಗುರು ಅಗ್ಗಿನೈಟಿ ಬಿಸಿ ವೆಜ್ ಎಲ್ಲ ಎಲ್ಲ ತಿನ್ನಲಿ ನಾನ್ ವೆಜ್. ನನ್ನ ರಡ್ಡು ಜನ ಅಣ್ಣನ ಬರ್ತ್ಡೇಗೆ ಮಧ್ಯಾಹ್ನ ಪ್ರಿಪ್ರೇಷನ್ ಪ್ರಜ್ಜನ ಕೇಕ್ಗೆ. ಏ ವೆಜ್ ನಾನ್ ವೆಜ್ ತಾಯಲ್ಲ ತಾಯ ಕೊರ್ನಾಂಡ್ ಕೇಕ್ ಎನ್ನತಿ? ಎಚ್ ಬಿ ಅವ ಎಂಚಿನ ಯಾವ ಯಾವ ಎಚ್ ಬಿ ಅವ್ ಸಾರಿ ಬಾರಪ್ಪ ನಾವು ಎಚ್ ಬಿ ಡಿ ಇಂದು ನಿಕ್ಲೆ ಒಂದು ಹ್ಯಾಪಿ ಬರ್ತ್ಡೇ. ಹಬ್ಬದ ಸಂಭ್ರಮವು ನಿನ್ನ ಹುಟ್ಟಿಗೆ ಸೇರಿಹೆವು ಇಷ್ಟರೆಲ್ಲ ಇಂದು ಒಟ್ಟಿಗೆ. ಹಬ್ಬದ ಸಂಭ್ರಮವು ನಿನ್ನ ಹುಟ್ಟಿಗೆ ಸೇರಿಹೆವು ಇಷ್ಟರೆಲ್ಲ ಇಂದು ಒಟ್ಟಿಗೆ. ಬೇಡುವೆವು ಶ್ರೇಯವನು ಜನುಮದ ದಿನಕ್ಕೆ, ಕೋರುವೆವು ಪ್ರೀತಿಯಿಂದ ಶುಭ ಹಾರೈಕೆ. ಹುಟ್ಟು ಹಬ್ಬಕ್ಕೆ ಶುಭ ಹಾರೈಕೆ, ಹುಟ್ಟು ಹಬ್ಬಕ್ಕೆ ಶುಭ ಹಾರೈಕೆ. ಪಡೆದ ಜನುಮ ಒಣಗು ಹೊರಗು ಪಾವನವಿರಲಿ, ಕಾಯಕವನು ಕಂಡು ಲೋಕ ಬೆರಗುಗೊಳ್ಳಲಿ. ತೇದು ತೇದು ಗಂಧ ಘಮವು ಹೆಚ್ಚುವ ಹಾಗೆ, ತಾಳಿ ಬಾಳಿ ಬದುಕು ಮಂದಿ ಮೆಚ್ಚುವ ಹಾಗೆ. ಹುಟ್ಟು ಹಬ್ಬಕ್ಕೆ ಶುಭ ಹಾರೈಕೆ, ಹುಟ್ಟು ಹಬ್ಬಕ್ಕೆ ಶುಭ ಹಾರೈಕೆ. ದೇವರತ್ತಂಡ ಇರುವ ವರ್ಷದ ಗಮ್ಮತ್ ಅದಮ್ಮ ದೇವರತ್ತಂಡ ಇರುವ ವರ್ಷದ ಅಪ್ಪಗ ಸ್ಪಾನ್ಸರ್ ಮಲ್ಲ ಮಲ್ಲ ಮದಿಮೆ ಅದು ಒಂದ್ ವರ್ಷ ಆದಿಪ್ಪುಂಡತ ಅಪ್ಪಗ ಮಲ್ಲ ಗಿಫ್ಟ್ ಕೊರುವಿ ಚಿಕ್ಕ ಗೊಂಜಿ ಕೊರು ಏರ್ ದೇತು ತಿಕ್ಕಿಚ್ ಪಲ್ನೆ ಕಿನಿ ದೇಕನ ತಿಕ್ಕಿ ತಿಕ್ಕಿ ದಿಕ್ಕನ ಸೈ ದೀತಗು ದೆತ್ತಗು. ಹನಿ ಮಾತ್ರ ಗಿಫ್ಟ್ ಕೊಡ್ತಾರೆ ಬೊಕ ಏರ್ಲ ಗಿಫ್ಟ್ ಕೊಡ್ತಾರೆ. ಗಿಫ್ಟ್. ಅನಿಲ. ಅಂದು ಬೊಪ್ಪನಲ್ಲ ಅಮ್ಮನಲ್ಲ. ಎನ್ನೆಲ್ಲ ಬಚ್ಚೋ. ಚಿಕ್ಕನ ಎಲ್ಲಗೆ, ಚಿಕ್ಕನ ಗಿಫ್ಟ್ ಎಲ್ಲಗೆ. ಏ ದೊಡ್ಡ ಮಿತ್ರ. ಚಿಕ್ಕನ ಗಿಫ್ಟ್ ದಾದಪ್ಪ ನಾವ. ಗಿಫ್ಟ್ ಉಲಾಯ್ತು ನನಗೆ ಅಂದಪ್ಪ, ಬಾರಿ ಉಲಾಯ್ತು ಅವು ಉಂಡು. ಹನಿನ ಗಿಫ್ಟ್ ತೋಜದು. ಆತೆ ಐನು ಓಪನ್ ಅನ್ಪೊಚ್ಚಿ ಅಂಟಿದ್ದೆ ಎಲ್ಲ ಗಿಫ್ಟ್ ಫೋಟೋ ತೆಪ್ಪಿಲೆ. ಅವ್ ಯಾರು ಕೊಡ್ತೀನಿ ಗಿಫ್ಟ್ ಕೂಡ ಹೊರೊಂದಿಲ್ಲ. ಕೇಕ್ ಅಂಡ ಪೂರ ಅಂಡ. ಡ್ಯಾಮೇಜ್ ಇನ್ನೊಂದು ಬಂಗಾರದ ಇಲ್ಲ, ನಾನು ಬಂಗಾರದ ಕಟ್ಟೆಲ್ಲ. ಹಾ, ಎಲ್ಲ ಬಂಗಾರದ ಗಿಫ್ಟ್ಗೆ ವಿಡಿಯೋ ಮನ್ಪೆರೆ. ಬಂಗಾರ ಕೊರ್ನಾಗ ಬರ್ತ್ಡೇ ಉಂಟು ನಮ್ಮ. ನನ್ನ ಅಡೆಗೆ ಪೋಪ. ಸೆಕೆಂಡ್ ಏಪ್ರಿಲ್ ನಿಕ್ಲೆ ಪೂರ ಸೆಕೆಂಡ್. ಬಾಯಿ ಕೈ ಪಾಡ್ದು ಸೆಕೆಂಡ್ ಕೊರ್ಲಂಡೆ ನರಕದ. ಮೊಕ್ಕುಲು ಆಯ್ತು ಮಾರ್ರೆ. ಯಾವ ಯಾವ ಎಂಕ್ಲು ಅಡೆಗೆ ಪೋದ್ ಬರ್ತಾ ಮಾಮಿನ ಅಡೆಗ್. ನಮ್ಮ ಅಡೆಗ್ ದಪ್ಪು ಕೃಷ್ಣ ದಾದ ಉಂಡು ಅರ್ಧ ದಿನ ಗುಂಟು ಪೂರ ತಿರ್ತು ಪಾಡ್ನ ಜಪ್ಪೆರುಂಡು ಉಂಡು. This is not good Krishna. ಅಲ್ಲ ತೂಲ ಬಜ್ಜಿ ಉಪ್ಪದ್ರ ಕೃಷ್ಣ ಇರು ಬಜ್ಜಿ ಉಪ್ಪದ್ರ ಅಂದ್ರೆ ತೂಲೆ ಒಡಿಪ್ಪ ಅವನ ಕಾರ್ ದೆಕ್ಕ್ಯಾರ ದೆಕ್ಕಜಾರು ಸತ್ಯ ದೆಕ್ಕ್ಯಾರ ಕಾರ್ ದೆಕ್ಕ್ಯಾರ ಸತ್ಯ ಸುಳ್ಳು ಪನಡ್ಸು ಪೋ ದೆಕ್ಕದ್ ಬಲ್ಲ. ಅಲ್ಲ ಮಣ್ಣುಂಡು ಕಾರಿಡು ಪೋ ದೆಕ್ಕದ್ ಬಲ್ಲ ಪೋ. ಅಂದ್ ಬೆಡ್ ಜಪ್ಪಾರ ಕಾರ್ ದೆಕ್ಕಂದೆ ಪೋಲೆ ಪೋಲೆ ಅಂದ್ ಬಾಬಾ ಪೋಲೆ ಬೆಂದಿರು ಪೋ. ಹನಿ ಇಲ್ಲ ತುಂಬ ಬೆಂದಿರು ಪೋಲೆ ಅಂಡ್ರೆ ಅವನ ಪಿದೈಟ್ ಆಪು. ಅಡೆಗೆ ಪೋದ್ ಬತ್ತ ನಾನು ಎಲ್ಲೇ ಕಂಟಿನ್ಯೂ ಮಲ್ಪೆ ವಿಡಿಯೋ. ನನ್ನ ಚೂರು ಬೇಲೆ ಪೂರ ಉಂಡು ಅಪುರ ಅದು ಸೋಚಿನು ನಾನು. ಓಕೆ ಪಂಡ, ಶುಭರಾತ್ರಿ ಮಾತಾಡಗ್ಲ. Take care.